ಒಂದೊಂಜಿ ಸ್ಪೆಷಲ್ ದೋಸೆ ಅಪುರನ ಏನ ಈಗ ಬಜಿಲ್ ಪುರ ಪಾಡ್ದು ಮಲ್ದಿನ ದೋಸೆ. ಉಂತು ನೆತ್ತದಲೇ ಅಂಬೊತ್ತು ಅಗ್ಗಿನ ಕುದುರೆ ಕರೆಕ್ಟ್ ನಾಯಿ ಬೋಡಿಗೆ. ಗಾಯ್ಸ್, ತುಲೆ ನಮ್ಮ ರೆಡಿ ಆಯ್ನಿ ಶೆಟ್ರೆ. ಹಿಂಗೆ ರೆಡಿ ಮಾಡ್ತಿದ್ದು ಆತು ಪೂರ ರೆಡಿ ಮಾಡ್ತಿಂದು. ದಾಲ ಒಂದು 10 ಸಲ ಎಂಗ್ಲು ಗಿರ್ತು ಕಟ್ಟಿಯನ ಅಂದು ಮುಂಡಸು ಲವರ್ಸ್ ಬರ್ತಿಲ್ಲ, ಎಂಕು ಇತ್ತೆ ಬರೋದಿಲ್ಲ. ಈ ರೆಂಚಿನ ಸೈಡ್ ಬ್ರಾಂಚ್ ಬರ್ರೆ ಬಲ್ಲಿ ಇರ ಶೂಗೆ ದಕ್ಕೆ. Hello guys, welcome back to new vlog. Guys, ಇನಿ ಏಕಾದಶಿ ಅಂಚ ಯಾನು ಕೋಡೆ ಅಪುರ ಬಂದಿತ್ತು ಏಕಾದಶಿ ಇಂದಿನಿ. ನಮ್ಮ ದೇವರ ಕೋಣೆ ಅವು ಒಂದು ಪೂರ ಕ್ಲೀನ್ ಮಲ್ಪೊಡು, ಸ್ಟ್ಯಾಂಡ್ ಪೂರ ಕ್ಲೀನ್ ಮಲ್ಪೊಡು ಬಂದು. ಸೊ ಅಂಚ ಯಾನ್ ಕಾಣೆ ಬೇಲ್ ಹಾಕಿದ್ದೆ, ಬೇಲ್ ಹಾಕಿದೆ, ಚಾ ಪೂರ ಮಲ್ ದೀತೆ. ಅಂಡ್ ಚಾ ಬರ್ ಚಾ ಪರೋಡು ತುಂಬಿ ಯಾನ ಅಡ್ಪರೆ ಪೋಯೆ. ಅಡ್ತದ್ದು ಬೊಕ್ಕ ಒರ ಅಡ್ತಿ ಬೊಕ್ಕ ಬೊಕ್ಕ ಫುಲ್ ಕ್ಲೀನ್ ಮಲ್ಪುಗಂದೆ. ಅಂಡ್ ಬೊಕ್ಕ ಇಲ್ಲು ಪೂರ ಕ್ಲೀನ್ ಮಲ್ತಿದ್ದು ಪೂರ ಆದು ಮೀದು ಫ್ರೆಶ್ ಅಪ್ ಆದು ಇತ್ತೆ ಯಾನ್ ನಮ್ಮ ವಿಷ್ಣುಮೂರ್ತಿ ದೇವಸ್ಥಾನ ಬಿದ್ದಾರ್ದೆ. ಸೊ ಇತ್ತೆ ಯಾನ್ ವಿಷ್ಣುಮೂರ್ತಿ ದೇವಸ್ಥಾನ ಪೋದು ಬೊಕ್ಕ ಬತ್ತದ್ದು ಚಾಲ ತಿಂಡಿ ಮಲ್ಪುಗಂದುಲ್ಲೆ. ಚಲೋ ಗೈಸ್, ಇತ್ತೆ ವಿಷ್ಣುಮೂರ್ತಿ ದೇವಸ್ಥಾನ ಮಲ್ಪೆ ಬೊಕ್ಕ ಸಿಕ್ಕುವೆ. ಇಲ್ಲ ಗೈಸ್, ಯಾನ್ ದೇವಸ್ಥಾನ ಹೋಗುತ್ತೆ. ಇಂಚಿನ ಅಪೂರ ದೋಸೆ ಮಲ್ತೊಂದಿತ್ತದು. ಏನು ದೋಸೆ ಅಪೂರ್ವ? ಒಂದೊಂಜಿ ಸ್ಪೆಷಲ್ ದೋಸೆ ಅಪೂರ್ವನ. ಏನೋ ಈಗ ಬಜಿಲ್ ಪೂರ ಪಾಡ್ದು ಮಲ್ದಿನ ದೋಸೆಗೆ ಭಯಂಕರ ಸ್ಮೂತ್ ಆಪುಂಡುಗೆ. ಈಗ ಎಂಕಲ ವಿಡಿಯೋ ಮಲ್ದಿಜ ಅದೇ ಬಂದಾಗ ಅವು ಕೆಟ್ಟುಂಡವಲ್ಲ, ಕೆಟ್ಟಿ ಸಣ್ಣ ಬಂದು ಹೆಂಗೆ ಮಲ್ದು ಜತ ಎಂಜ ಸಕ್ಸಸ್ ಅಲ್ಲ. ಓಕೆ ಗೈಸ್, ಯಾನ್ ತಿಂತು ಪೆತ್ತೆ. ಗೈಸ್, ಹೆಂಗೆ ರೀತಿನ ಮೂರು ದೋಸೆ ಚಲೋ ಆಯ್ತು ನಮ್ಮ ಟೇಸ್ಟ್. ಹಾಯ್ ಹಾಯ್ ಬಾಯ್ ಕಿಚ್ಕೊರ್ಲಿ ಐಕತ್ ಮಗಳ ಕಿಚ್ಕೊರ್ಲಿ. ಆಹಾ, ಕಿಚ್ಕೊರ್ಲಿ ಪೋ. ಗೈಸ್, ಕಾಣೆ ತಿಂಡಿ ತಿಂದು ಲಾಯ್ಕ್ ಆದ ಒಂದು ದೋಸೆ. ಅಂಡ ಅಪೂರ ಈಗ ಸಕ್ಕರೆ ಬಾಡ್ದೊಲ್ ಚೂರು, ಅವು ಹೆಂಗೆ ಇಷ್ಟ ಆಯ್ಜಿ ಪನ್ನ ಚೂರು ಮುಖ ಸಡುಂಡು. ಬಟ್ ಸಾಫ್ಟ್ನೆಸ್ ಪೂರ ಬೆಸ್ಟ್ ಆತಂದೆ. ನಿಗುಲ್ಲ ಟ್ರೈ ಮಲ್ಪೊಲಿ. ಯಾನ್ ಎಂಚ ಮಲ್ಪೊಂದು ನಿಗಲಿಗೆ ನೆಕ್ಸ್ಟ್ ವೀಡಿಯೋ ನಮ್ಮ ಅಪೂರ ಪಂದು ಕೊರ್ಪೋಲು. ಹೇ ಗಾಯ್ಸ್, ಎಂಕುಲು ತುರುಳ ಫಂಕ್ಷನ್ ಬಿದ್ದಾಡ್ತೀನಿ ಅತ್ತು ನಮ್ಮ ಒಂಜಿ ರೀಲ್ಸ್ ಮಲ್ಪ ಬಿದ್ದಾಡ್ತೀನಿ. ಅಪೂರ್ವಾಗ ರೀಲ್ಸ್ ಮಲ್ಪೊಡೊಂದು ಅಲ್ಲಿ ಏಪೊಡಿಂಚಿ ಏಪೊಡಿಂಚಿ ಇದೆಲ್ಲ ಪಣೊಂದು ಎಪ್ಪುಲ. ಅಲ್ಲಿ ಎಂಕುಲು ಕಾಡು ಲಕ್ಕಿನ ಬೊಕ್ಕ ಒಂಚೂರು ಫ್ರೀ ಆಂಡ ರೀಲ್ಸ್ ಮಲ್ಪುಗನೆ, ರೀಲ್ಸ್ ಮಲ್ಪುಗನೆ, ರೀಲ್ಸ್ ಮಲ್ಪುಗನೆ ಅಂಚ ಪನ ಬೀಚ್ ಪೋಯೆ. ಅಲ್ಲಿ ಬೀಚ್ ಒಂಜಿ ರೀಲ್ಸ್ ಒಂಜಿ ಈತ್ ಸೇವ್ ಮಲ್ತಿತ್ತು ನಾವು ಮಲ್ಪೊಡೊಂದು. ಹಿಂಗ ತೂನನ ಎಂಕೆ ಮಂಡೆ ಚಾಪುಂಡು ಪೋ ದೇವರ ಈತ್ ರೀಲ್ಸ್ ಮಲ್ಪೊಡ ಬಂದು. ಇತ್ತೆ ಐಕ್ ಇಲ್ಲ ಡಾನ್ಲೆ ದಾನ್ ರೀಲ್ಸ್ ಮಲ್ಪಗ ಬಂದು. ಇತ್ತೆ ರೆಡಿ ಆತ. ಯಾಕಂದ್ರೆ ಮೇಡಮ್ ರೆಡಿ ಆವೊಂದುಲ್ಲೆರ್. ಒಂದು ಅಭಿನ ಶರ್ಟ್ ಇತ್ತೆ ಎನ್ನ ಜೋಗ ರಿಯಾಕ್ಷನ್ ಎಂಚ ಉಂಡು. ಎಕಡೆ ಅಭಿನ ಶರ್ಟ್ ಪಾಡ್ದಿನ ಜಸ್ಟ್ ಇಂಚಿನ ಪಾಡೊಂದಿತ್ತೆ. ಅದು ಹೆಂಗೆ ಅಗ್ಗಿನು ಹಾಕೋದಿತ್ತೇರು. ಇತ್ತೆ ಒಂದು ಪಾಡೊಂದು ಪೋದಾಗಲಿಕ್ಕೆ ತೋಜಪ್ಪ ಎಂಚ ಎಂಚ ರಿಯಾಕ್ಷನ್ ಉಪ್ಪುಂಡು ತೂಕ. ಏ ಮಾಮ ನಂಗೆ ಬರ್ತೀನಿ ಮಗ ಪಪ್ಪ ಗೆಪ್ಪರ ಬನ್ನಿ. ಎನ್ನ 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 ಆ ಎನ್ನ ಅಬ್ಬಾ ಅಯ್ಯೋ ಎನ್ನಂಗಿ ಎನ್ನಂಗಿ ಎನ್ನ ಒಂದು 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 ಎತ್ತದಲೇ ಅಂಬೊತ್ತು ಅದೇ ಅಗ್ಗಿನ ಕುದುರೆ ಅಪ್ಪ ಅಂಗಿ ಮಾತ್ರ ಮಾಮನ ಎಷ್ಟು ಎನ್ನ ಮಗವು. ಹಾಂ ಕುದುರೆ ಪಪ್ಪಗೆ ಹಾಕು ಮಗಿದು. ಹಾಂ ಪಪ್ಪಗೆ ಹಾಕು ನೀರು. ಪಪ್ಪ ಪಾಪತಿ ಮಗ ಪಪ್ಪ ಕಿಚಿ ಬರಲಿ. ಗಾಯ್ಸ್ ತೂಲೆ ಗಾಯ್ಸ್, ಎಂಕಲ್ಲ ಮೇಡಮ್ ರೆಡಿ ಆದಿನ ಸೀನ್ ತುಲೆ. ಕೇರಳ ಗುಟ್ಟಿ ಇಜ್ಜೆ ಆಯ್ತು. ಬಲ ಬಲ. ಗಾಯ್ಸ್ ತುಲೆ ಅಣ್ಣೆ ಎಂಚ ತೋಜು, ಅಣ್ಣೆ ಎಂಚ ತೋಜು ತುಲೆ ಗಾಯ್ಸ್. ಅಣ್ಣೆ ಅಣ್ಣೆ. ಕಮೆಂಟ್ ಕಮೆಂಟ್ ಮಲ್ಪಲೆ ಗಾಯ್ಸ್. ವಿಡಿಯೋ ಕರೆಕ್ಟಾಗಿ ನಾಯಿ ಬೋರ್ಡ್ಗೆ ನಾಯಿ ಮತ್ತೆ ಪಿದಾಡ್ತೀರಿ. ಅಯ್ಯೋ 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 ಅಯ್ಯೋ, ದಾದಿಜ್ಯೋ. ಯಾ ಯಾ ಯಾ, ನಾಯಿ. ತೆಲ್ಪ್ಲೆ ತೆಲ್ಪ್ಲೆ ಬಂದು ತೆಲ್ಪ್ಲೆ ಆಯ್ ಮುಂದ್ರೆ. ಆ ಇದು ಪೊಲ್ಲು ಬತ್ತೀನಿ ಟಾಮಿಲ ಬೋದು ಕೊರೊಂದುಲ್ಲೆಯಾ ಎಂತಲ್ಲ ಎಂಕಲ್ಲ ಮಾರಾಣಿ ಮುಲ್ಲು ಅಲ್ಲೇ ಫೋಟೋಗೆ ಪೋಡಿಗೆ. ಹ್ಞೂ ದೇವರೇ, ಒಂದು ಏದ ಮುಖ್ಯರೇ. ಹಾಂ, ಗಾಗಲ್ ಮೂತಿ ಮೂತಿಗೆ ನಿನ್ನ. ಏ ಅಪ್ಪ, ಅವು ಬಿಡು ನಾಯಿನ. ಯಾವ ಯಾವ ನಾ ಯಾವ? ಸೋ ಮಚ್ ದೊಂಬು. ಹಾಂ, ಚರ್ಬಿದಿಲ್ಲ ಚರ್ಬಿದಿಲ್ಲ. ಅಂಬ ಅಂಬ ಉಂಡು ಮಿತ್ತು ಐಕ್ ಅಂಬ ಬಾ ಅಂತ ಅಮ್ಮನ ಲೆಪ್ಪುಂಡು. ಅಂಬ ಬರ್ಪುಂಡು ಈ ಬಲ. ಹ್ಞೂ, ಕೊಡೊಂಜಿ ಬತ್ತುಂಡು ಬಾ ಬಂಡ್ರೆ. ಎಂಚಿನ ಸರ್ಕಸ್ ಒಂದುಂಡಲ್ಲು ಕ್ಲಾಪ್ ಬಿಟ್ರೆ. ಬಲೆ ಮಗ ಪೊಯ್ ಬಲೆ. ಗಾಯ್ಸ್, ನಮ್ಮ ಆಲ್ಮೋಸ್ಟ್ ಅಣ್ಣ ಎನ್ನ ಮೇಡಮ್ ನನ್ನ ಆಫೀಸಿಗೆ ಅಲ್ಲೇ ಕೊಡಕ್ಕೆ ಕುರ್ಪಲ್ ಬುತ್ತಲ್ಲ. ಇಂಚಿನ ಮಲ್ಪೋಲ ದೇವರೇ ಗೊತ್ತು. ಅಲ್ಲೇ ನಾನೇನು ಅಲ್ಪರಂಡು. ಇನ್ನ ಗಾಗಲ್ಡ್ ಮ ಶೋಕ್ ತೋಜು, ಇನ್ನ ಕ್ಯಾಮರಾ ಶೋಕ್ ತೋಜು ಜಾನ್ ಅಪ್ಪ. ಎಂಚೊಲ್ಲಿ ಅಂಚಿನ ತೋಜುನ ಗೊತ್ತಡ. ಅಲ್ಲೇ ಗಾಯ್ಸ್, ನಮ್ಮ ರೆಡಿ ಆಯ್ರು ಎರಡು ಜನ ಗುರ್ಕರ್ಲು. ಹೌದಿತ್ತು ನಾ ಪೂಜಿ. ಬೋಡಿ ಮಗ ಬೋಡಿ. ಎಂಚಿನಯ್ಯ. ಗಾಯ್ಸ್, ತುಲೆ ನಮ್ಮ ರೆಡಿ ಆಯ್ನಿ ಶೆಟ್ರೆ. ಆರು ಸಿ ಶೆಟ್ರ್ ರೆಡಿ ಆಯ್ರಂಗಲ್ಲ. ವಾವ್, ಎತ್ತು ಪೊಲ್ಲು. ಸ್ಟೈಲ್ ತುಲೆ, ಸ್ಟೈಲ್ ತುಲೆ ಎಂಗಲ್ಲ ಗುತ್ತಿನಾರನ ಸ್ಟೈಲ್ ತುಲೆ. ವಾ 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 ವಾ, ಏರಿಯದ್ದು ಏರಿಯ ಶೆಟ್ರು ನಾಯಿ ಶೆಟ್ರು. ಆ ಬುಲ್ಪೇಲಿ ಶೆಟ್ರು, ಬುಲ್ಪೇಲಿ ಬುಲ್ಪೇಲಿ. ಗೆತ್ತಿಂದ ಪಾಡುಜ ಬೊಕ್ಕ ತುಲೆ. ಮಲ್ತದೆ ಹಿಂಗೆ ರೆಡಿ ಮಾಡ್ತದೆ ಆತು ರೆಡಿ ಮಾಡ್ತಿಂದೆ ಅವಸರದಲ್ಲಿ. ಏನ ಕರ್ಮ ಏನ್? ಅಪ್ಪನ ಪೇಷನ್ಸ್ ಲೆವೆಲ್ ಆಂಡಿತ್ತೆ. ಅಲ್ಲ ಗಾಯ್ಸ್, ಎಂಕುಲು ರೆಡಿ. ಎಂಕಲ್ನ ಕುಡೊಂಜಿ ಬುಲ್ತೊಂದುಂಡಿತ್ತೆ. ದಾಲ ಒಂದು 10 ಸಾಲ ಎಂಕುಲು ಗಿರ್ತ ಕಟಿಯನ ಅಂದ್ ಮುಂಡ ಅಂಡ ದಾಲ ಅಲ್ಪಲಕಲ ಇಜ್ಜಿ. ಅವು ಅಗಲಿಗೆ ಎಂಚ ನಾ ಅನುಕೂಲ ಆಪುಂಡು ಅಂಚ ಕಟಿನಿ. ಎನ್ನ ಆಬ್ವಿಯಸ್ಲಿ ಒಟ್ರಾಶಿ ಆತನ ಯಾನ್ ಒಂಜಿ ಅಡಿ ಗಂಟೆ ಬಾಡಿ ಬಿಡ್ಲಿ. ಆಡುವೆ ಮಗ, ಪ್ಲೀಸ್ ಮಗ. ಏನೆಂದು ಚಿನ್ನಿ. ಅರೆ, ಎಂಕಲ್ನ ಬುಲ್ಪೆಲ್ದಿಯಾ ಮೀಸೆ ಬರವಲ್ಲ ಅಲ್ಲ. ಗಾಯ್ಸ್, ಎಂಕಲ್ ಎನ್ನಲಕ ಶೂಟಿಂಗ್ ಆಯ್ಜಿ. ಎನ್ನ ಆಯಿ ಒಟ್ರಾಶಿ ಆಟ ಮಲ್ತರು. ಫುಲ್ ಮೂಡ್ ಆಫ್ ಆಣ ಎಂಕಲ್ನ. ಹಾಂ, ಅದೇ ಬುಲ್ಪುನ ಕೇಳುಣ ಪಿರೋಡು. ಬಲೆ ಬಲೆ ಬಲೆ. ನಾರು ಮಾತ್ರ ಎಡ್ಡೆ ಪೋಸ್ ಕೊರಿಯೋರು. ಇಂಕಸೇ ನಾರಣ. ಗಾಯ್ಸ್, ಬತ್ತ ಫೈನಲ್ ನಮ್ಮ ಡೆಸ್ಟಿನೇಷನ್ಗೆ. ಒಂದು ಅಡ್ಡನ ಇತ್ತು, ಸಾರಿ. ಮಣ್ಣತ್ತ ಕೊಯ್ಯ ಇತ್ತ ಬರಟಿ ಏನು ನನ್ನ ಗೊತ್ತು ಮಾಡಿ. ಇಂಥ ಮೂರ್ಖಿ ಮಾರೆ, ಮೂರ್ಖ ಶಿಖಾಮಣಿ ಮಲ್ಲೆ ಜವಿತ್ತಿನ ಸೋಜನಪ್ಪ. ಲವರ್ಸ್ ನಾವು ಬರ್ಪಿಲ್ಲಕ್ಕ ಎಂಕು ಇತ್ತೆ ಬರೋದಿಲ್ಲ. ಎಂಕು ಲವರ್ ಆದ ಪುನಃ ಹೆಂಗಿರ ಕೋರೆ ಆಗ್ತದೆ ಅಂತ ಅಂತ ಹೆಂಗು ಇತ್ತೆ ಬರ್ಪಿನಿ ಅಯ್ಯ. ಗಾಯ್ಸ್, ತುಲೆ ಮುರಣಿ ಯಾರು ಬಂಗ ಬರೋದಿತ್ತೆ, ಇನ್ನು ಯಾರು ಬಂಗ ಬರೋದಿಲ್ಲ. ಬರೇನಾ ಪುಲ್ಲೆ ಆಪುಣ ಅಂತ. ಈರ್ ಎಂಚಿನ ಅವು ಸೈಡ್ ಬ್ರಾಂಚ್ ಬರ್ರೆ ಬಲ್ಲಿ. ಇರ್ ಶೂಗೆ ದಕ್ಕೆ ಎಂಚಿ ಹೋಯ್ತು. ಮಲ್ಪುರಿ ನಾನು ಯಾರು ಮಾನ ಮುಚ್ಚೊಂದಿಲ್ಲ. ಓ, ಅಂದ್ ಗೈಸ್. 19. ಈ ಬರೇ ನಂಗೆ ಸತ್ಯ ಪುಲ್ಲೆ ಆಪುಂಡು ಜೋಜ. ಪ್ಲಸ್ ನಾಯ್ದು ಒಂಜಿ ಅಚ್ಚಿಲ ಬರ್ಪುಂಡು ಮತ್ತು ಹಾ ಇದಾರೆ ಜನ್ನ. ಹಾ, ಅಂದ ಏನ್ ಬರಬೇಡ. ಡ್ರೆಸ್. ಭಯಂಕರ ಪ್ರೊಫೆಷನಲ್ ಇಲ್ಲಿ ಸ್ಪೆಲ್ಲಿಂಗ್ ಬರೀತಿದ್ಲಿ ಕಲೆಗಾರ. ಎಂಚಿದೆ? ಅಂದ ಅಂದ ಅಂದ್ ಆತ್ ಬರ್ಬೋಡ. ಏಕ್ ಲಂಚನೆ ಮಲ್ಪುಲಿ ಆಪುಂಡ. पहली फुर्सत में निकल. ಹಾ, ಅಂಚನೆ. ವಾವ್. ಎಂಚ ಗೈಸ್? ಅನ್ನೆ ಅನ್ನೆ ಮಲ್ಟಿ ಟ್ಯಾಲೆಂಟೆಡ್ ಗಾಯ್ ಗೊತ್ತಾಂಡದೆ. ಅವು ಎಸ್ ಲೆಕ್ಕ ತೋಜವು. ಆ ಎಸ್ ಅತ್ತು. ಅವು ಉಂಡು ರೋಮನ್ ರೋಮನ್. ಈಗೆಲ್ದ ಕಟ್ಟ ಇರ್ನ ರೋಮ ಎಂಚಿನ ಉಂದಾಂಡ ಈ ಉಂದಕ್ಕೆ ಏನವಂತೀರಿ? ಗೊತ್ತಾಪುಜ. ಒಬ್ಬರ ಎಡ್ಡೆ ಆರ್ಟಿಸ್ಟ್ ಗೊತ್ತಾಪುಂಡು ಏನಂತ. ಗಾಯ್ಸ್, ಮರಣ ಎಂಕುಲು ಒಂದು ಮಲ್ದಿನ ಫೇಲ್ ಆದಿತ್ತುಂಡು. ಅವು ಹೊರ ಬರತಿನ ಆಪುರ ಬರತಿನ ಒಜ್ಜೊಂಬ ಪೋತುಂಡು ಕುಡಲ. ಎಂಕ್ ಅವೇ ಲಾಸ್ಟ್ ಬರತಿನ ಆಪುರ ಒಜ್ಜೊಂಬೋಡು. ಅವು ದುಮ್ಮಲ್ದಿ ನಾವು ಬೆಂಡ್ ಆದಿತ್ತು, ಮಸ್ತ್ ಬೆಂಡ್ ಆದ್ ಪೋದಿತ್ತು. ಬೊಕ ಅಲ್ಲಿ ಬರತಿನ ಸಮಯ ಇತ್ತು ಗೊತ್ತಾಂಡ. ಇನಿ ಯಾನ್ ಪ್ರೊಫೆಷನಲ್ ಅತ್ತೆ ಇಂಚ ಅನ್ನೆ ಅನ್ನೆ. ಅವು ಒಚ್ಚಿದ್ ಬೈವಾಗ ಇನ್ನು ಸಾಕಾದಿತ್ತಂಡೆ. ಇತ್ತೆ ಒಂದುವರೆ ಒಚ್ಚಿದ್ ಪೋಡು ಕೂಡ ಒಂಜಿ ಬರೆಯಲ್ಲ ಬಾಯಿ ಎರಡು ಆಪುಜಂತೆ. ಯಾನ್ ಫಸ್ಟ್ ಬರಬೇಕು. ಒಂದು ವರನ್ನೇ ಬಂತಾರ. ಓಕೆ ಗೈಸ್, ತಿಕ್ಕಿಗ.